Hello guys, good morning. ಎಂಚೊಲ್ಲರ್ ಮಾತೆಲ್ಲ? ಕಾಂಡೆ ಕಾಂಡೆ. ಕಾಂಡೆ ಕಾಂಡೆ ವ್ಲಾಗ್ ಶುರು ಮಲ್ತೊಂದುಲ್ಲೆ. ಪರ್ತಿ ಬರು ಬರೊಂದು ಆಫೀಸ್ಗೆ ಯಾನ್ ಪಿದಾಡ್ನಿ. ಸೊ ಮೂಲು ಅಕ್ಕಲ ಕಿನ್ನಿಲ ಉಲ್ಲೇರು. ಮಲ್ಲ ಕಿನ್ನಿ ನನ್ನ ಲಕ್ಕಜಿಂದ ಕಿನ್ನಿಂದುಲೆಗೆ. ಕಿನ್ನಿ, ಗುಡ್ ಮಾರ್ನಿಂಗ್. ಗುಡ್ ಗುಡ್ ಮಾರ್ನಿಂಗ್ ಪಲ್ಲೆ. ಗುಡ್ ಮಾರ್ನಿಂಗ್ ಜೋರ್ ಬಲ್ಲೆ. ಕಿನ್ನಿ ಲಕ್ಕದೇರು, ಊರುಡು ಲಕ್ಕದೇರು. ಮೊಕ್ಲ ಊರುಡು ಬೊಲ್ಲ ಬೈದನ್ ಗುರುಪುರಾಡು. ಅದೇ ಗುರುಪುರಾಡು ಬೊಲ್ಲ ಬೈದಂಡು. ಜಾಲ ಮುಟ ಬೈದನ್ಗೆ ಬುಲ್ಲ ಏರೋದು ಏರೋದು ಬೈದನ್. ಅಂಚ ಕೋಡ ರಾತ್ರಿ ಮೊಕ್ಕಳು ಬಲ್ತು ಒಂದು ಬೈದಿನಿ. ಈತ ಪಿದಾಡ್ದೇರು, ಈತ ಪೂಪುನ್ಗೆ ಕಾಂಡೆ. ಈತ ಬೊಲ್ಲ ಜಾತದ ಉಪ್ಪುನು ಮೊಕ್ಕಲ ಅದಯ್ಯ. ಪಂಡ ಬುವಿಗ್ ಟ್ಯೂಷನ್ ಉಂಡು, ಮಂಡೆ ಎಕ್ಸಾಮ್. ಸೊ ಮುಲ್ಪ ಎಂಕುಲ್ಲ ಇಜ್ಜೆ, ಎಂಕುಲ್ಲ ಬೇಲೆ ಪೋಪತೆ. ಸೊ ಮೊಕ್ಲಿಗೆ ಅಂಚಾದ ಮುಕ್ಲಿತ್ತೆ ಪಿದಾಡ್ನಿ. ಟ್ಯೂಷನ್ ಪೋಪುನಾರ್ ಲಕ್ಕದೇರು, ಬೊಕ ಪೂರೆಲ್ಲ ಲಕ್ಕದೇರು. ಐದು ಬೊಕ್ಕದ ಈತದ ವೆದರ್ ಗುಂಡತೆ ಬರ್ಸನೆ ಯಬ್ಬಾ ಬರ್ಸನತೆ. ಈತದ ವೆದರ್ಗ್ ಚಾಳಿ ಬಾಜು ಗೊತ್ತು. ಬೊಕ್ಕ ಇಂಕ್ಲ ಮೇಡಮ್ ಮುಂದೆ ಮುಲ್ಪ ಪೂರ ಅಂಗಿ ಪೂರ ಬಲ್ಲುಡ್ನಿ ಅಲ್ಲೊಂದು ಜಾಗ ಇಜ್ಜತೆ. ಮೇರೆ ಚಾ ಪತ್ತೊಂದು ರೆಡಿ ಆಯಿರು. ದೂರ ಮೇಡಮ್, ರಜೆ ಇಜ್ಜೇನಿ ಮೇಡಮ್? ಮೇಡಮ್. ಇನಿ ರಜೆ. ಜೋರ್ ಮಾತಿರ್ಲಿ. ಈ ಪೋದಿಗೆ ಚಾಪ ಕೊಡ್ತಾಂಡಿ. ಹಾ, ಪಿದಾಡ್ಗ ಮೋಲ್ ಜೈ ತಿಂತುಲೆ ಮುಲ್ಪ ಜೈದಲ್ ಉಂತುಲೆ. ಅಪ್ಪು, ಅಪ್ಪು, ಅಪ್ಪು ನೆಕ್ಕಿನಿ. ಗುಡ್ ಮಾರ್ನಿಂಗ್ ಪಲ್ಲೆ. ಗುಡ್ ಮಾರ್ನಿಂಗ್ ಪಲ್ಲೆ. Good morning. ಅಬ್ಬೋ, ತಿರ್ಕೊಂಡು ಗಾಯ್ಸ್, ಒಂದು ಬುದ್ಧಂತುಲೆ ಯಾರೇ ಮಾ ಇದು ಬುದ್ಧಂತುಲೆ ಯಾನೇ ಮಲ್ದಿನ. ಮೇರ್ ಬತ್ತೀರ್ ಮೇರ್ ಮೇಡಮ್. ದಾದಪ್ಪ ಎಂಚಿನ ಬಂಡ ಅಕ್ಕ ಜೈದಿನಿ ಅಂತ ಪೋನು. ಇರ್ನ ಚಾಪರ್ದ ಆಂಡೆ. ಆ ಬುದ್ಧ ತೋಷ್ಪದ ಅರ್ಧಡ್ ಪೋಯ್ತೆ ಎಂದು ಬುದ್ಧ ಯಾನೆ ಮಲ್ದಿನಿ. ನಾನು ಒಂಚೂರು ಅಂಚಿಂಚಾತನಿ. ಇಂಕ ಆತ್ ಗೊತ್ತುಚು ಮಲ್ಪರ, ಬಟ್ ಯಾನ್ ಟ್ರೈ ಮಲ್ದಿನಿ ಅವೇ. ಶೋಕಾತಂಡೆ ದಾದಯ್ಯ. ಏರ್ ಏರ್ ಲೋಟಿ ಮಂತೀನಿ. ಚಾ ಬರ್ಪುನ ಸ್ಟೈಲ್ ತುಲೆ. ನೆಲ ಪೂರ ಐಸ್ ಐಸ್ ಉಂಡು. ಸೊ ಐಕ್ ಉಂತುಲೆ, ಉಂತ್ಲೆ ಮಮ್ಮಿ. ನೆಲ ಪೂರ ಐಸ್ ಐಸ್ ಉಂಡು. ಐಕ್ ಪಾಜೆ ಪೂರ ಪಾಡ್ದಿನಿ. ಕಿನ್ನಿ ಬೈದಿರ ತೆಂಕ್ಲ ಶಾತ ಪುಚ್ಚೆ ಜಾಲಗ್ ಜಪ್ಪುನ್ ಬಣ್ಣ ಮಂಡೆ ಚಾಪು. ಒಂಜಿ ಮೆಟ್ಟು ಜಾರುಂಡು, ಬ್ಲೀಚಿಂಗ್ ಪೂರ ಪಾರ್ದ. ಬೊಕ್ಕೊಂಜಿ ಮೆಟ್ಟು ಚಳಿ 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 ಚಳಿ. ಏನೋ ವಾಯ್ಸ್ ಲಾತ್ ಕ್ಲಿಯರ್ ಬರಂದೆ ಪಂಡ ಇಂಕ್ ತೆಮ್ಮ ತೆಮ್ಮಡ ಆಪುಜಿ, ಪಾತೆರಲ್ಲ ಆಪುಜಿ. ಬ್ರೀತ್ ಮನ್ಪುನಾಗಲ ಒಂಚೂರು ಕಟ್ಟಿಲ ಕಾಪುಂಡು ಇಂಕ್. ಸೊ ಕೋಡೆ ನೈಟ್ ಫುಲ್ ಜಪ್ಪೆರ್ಲ ಆತುಜಿ. ಬ್ರೀತಿಂಗ್ ಪ್ರಾಬ್ಲಮ್ ಎಂಕ್ ಪ್ರಾಬ್ಲಮ್ ಇಜ್ಜಿ. ಎಂಕ್ ಶೀತ ಆತುಂಡು. ಶೀತ ಅದು ತೆಮ್ಮ ಉಂಡು. ತೆಮ್ಮಡ್ ನಮಕ್ ಕಫ ಕಟ್ಲಕ್ ಆಪುಂಡು ಅದೇ ಅಂಚಾದು. ಓಕೆ, ನನ ಯಾನ್ ಏಪಲ್ ಉಂಡತೆ ಬರ್ಸ ಪೂರ ಇತ್ತನೆ. ಯಾನ್ ಡ್ರೆಸ್ ಯೂನಿಫಾರ್ಮ್ ಪಾಡಂ ಪೋಪುಜ. ಅವ್ಲು ಪೋದು ಪಾಡ್ನು. ದಾಯೆ ಪಂಡ ಚಂಡಿ ಆಪುಣತೆ, ಜಾಕೆಟ್ ಇಡ್ಲ ಚಂಡಿ ಆಪುಂಡು. ಎಂಕ್ ಕೊಡ್ತಾಂಡಕ್ಕ ಪೋಯಿ. ಟೀಚರಿಗೆ ಪೊರ್ತಾಂಡಿ ಕಾಲೇಜಿಗೆ. ಇರೆ ರಜೆ ಇನಿ. ಏಳರಾಂಡ್ ಪೋಯಿ. ರಜೆ ಇನಿ. ರಜೆ ಮನೆ ಜಾಪು. ಅಲ್ಪ ಪೋದು ಯಾನ್ ಚೇಂಜ್ ಮಲ್ಪುನು. ಜೋರು ಬರ್ಸ ಇತ್ತನ ಇನಿ ಪಾಡಿ ಇಂಕು ದರ್ಶನಪ್ಪ ಇನಿ. ಬೊಕ್ಕ ಬರ್ಸಲೇನಿ, ಜೋಕ್ಲೆ ರಜೆ ಐತೆ, ಅಂಚ ಬರ್ಸಲೇನಿ ಆತಿಜ್ಜಿ. ಕೋಡೆಂತೂ ಯಪ್ಪಾ, ಕೋಡೆ ಪನ್ಪುನೆ ಬುಡ್ಚಿ. ಪೋನಾಗನೆ ಗಾಳಿ ಪೂರ ತಿಕ್ಕದ. ಗೈಸ್, ಯಾನನ್ನ ಚಾಪಾರ್ದು ಪಿದಾಡುವೆ. ಇನಿ ದಾದ ನಿಂಕ ಕಾಂಡೆ ಕಾಂಡೆ ಬ್ಲಾಗ್ ಮಲ್ಪು ಅಂದಾಣು. ಕಿನ್ನಿ ಬತ್ತನುಂಡತೆ. ಎಂಕ್ಲೆ ಇಲ್ಲು ಲಗಾಡಿ ಅಂದೇ. ಮೂತ್ ಪಾಡುವಲ್. ಕಿನ್ನಿ ಬತ್ತನ ಅತಯ್ಯ ಅದೇ ಬಂಗಾರು. ಈರ್ ಬತ್ತನ ಎಂಕ್ಲೆ ಇಲ್ಲಿ ಲಗಾಡಿ ಅತೆ. ಪುಚ್ಚೆ ಜಾರಣಿಗೆ. ಮೇರ್ ಪಾನ್ ಬಿಡದಾರ್, ಪಾನ್ ಬಿಡದಾರ್. ಪುಚ್ಚೆ ಜಾರಾಡು, ಪುಚ್ಚೆ ಜಾರದು ಬೂರುಂಡೆ, ಪುಚ್ಚೆ ಜಾರದು ಬೂರುಂಡು. ದಾಲ ಆತಜಿ. ಪುಚ್ಚೆ ದಾಲ ಆತು ಜವೆ. ಪುಚ್ಚೆ ದಾಲ ಆಯ್ ಆತುಜಿ. ಈ ಪೋಚಿ ಜಾಲಗೆ ಜಾರುಂಡು. ಆ ಆ ಪುಚ್ಚೆ ಚಿಚ್ಚಿಲ ಮಲ್ತದೆ. ನೆಡ್ಡೆ ಆಂಡವು ಜಾರ್ನ. ಪುಚ್ಚೆ ಜಾಲಡು ಚಿಚ್ಚಿ ಮಲ್ತದಂಡೆ. ಆ ಎಡ್ಡೆ ಆಂಡವು ಜಾರ್ದು ಬೂರ್ನ. ಆ ಮಡಾಲಿಡೆ ಚಿಚ್ಚಿ ಮಲ್ತದೆ ಪುಚ್ಚೆ. ಆ ಈ ಪೋಚಿ ಜಾಲಗ ಜಾರುವಾರು ಏ ಬೊಕ್ಕ ಪೋಲೆ. ನೇ ತಾತ ಕಾಶ್ ಕೊರಿಯರಾ? ಏತ್ ಕೊರಿಯರ್? 50 50 ಬಲ್ಲೆ. ಏತ್ ಕೊರಿಯರ್? 50 50 ಏತೆ ಆಚಿ ಹಿಂಗೆ ಮೊಬೈಲ್ ಕಾಲನೆ ಉನ್ಯ. ಏತ್ ಕೊರಿಯರಿಯಾ? ಒಂಜಿ ಅಂಕುಲ ಕಿನ್ನಿ ಟಾಟಾ ಪೋಪುನ ಎಂಕುಲು. ಬಾಯ್. ಅಕ್ಕ. ಬಾಯ್ ಬಾಯ್ ಮಂಪ್ಲೆ. ಫ್ಲೈಯಿಂಗ್ ಕಿಸ್ ಕೊರ್ಲೆ ಮಾತಾಡಗ್ಲಾ. ದಾದಾಂಡ್ ಚೋಪ ಬೊಕ್ಕದಾಯ ಮಿತ್ ಮಿತಾರ್ಲಿ ಜಪ್ಲಿ ಜಪ್ಲಿ ಮಿಗ್ದಿ ಲಕ್ಕವನ ಅಕ್ಕ ಮಿತ್ ಮಿತಾರ್ಲೆ ಅಕ್ಕ ಚಾ ಪರ್ತಿಜೇರೆ. ಫಿಟ್ಟು ಮೆಗ್ದಿಯ ಫಿಟ್ಟು. ಲಕ್ಕಲೆ ಲಕ್ಕಲೆ ಲಕ್ಕಲೆ. ಯೋ ಏರಮ್ಮ, ಲಕ್ಕಲೆ ಲಕ್ಕಲೆ. ಪದತಿ. ಕಿನಿ bye bye tata bye bye good morning ಅಲ್ಲೇ. ಬೊಕ್ಕ ಕೊನಲೆ ಟಾ ಇಲ್ಲ ಕೊನಲೆ ಬೊಕ್ಕ. ಲಕ್ಕಲಿ ಇಂಕ್ಲ ಮಲ್ಲ ಬಾಬಾ. ತಿನ್ಯಾರಂದೆ ಇಂದೆಪ್ಪ ಇಂದೆ ಮಗ ಇಂದೆಪ್ಪ ಇಂದೆ ಇರೇಗ ಇಂದು ಇಂದು ಪತ್ತೊಂದು ಪೋಲೆ ಇಂದೆ ಇರೇಗುಂದು ಇಂದೆ. ಕಿನ್ನಿಗೆ ಕೋಪ ಇದ್ದುಂಡು ಕಡ್ಲದೇ ಇದೀನಿ. ಕಿನ್ನಿ ಮೋನ ತಪ್ಪಲಪ್ಪ ಕಿನ್ನಿ ಫೇಸ್ ತಪ್ಪಲೆ ನಿಮ್ಮ ಫೇಸ್ ತಪ್ಪಲೆ. ನೇ ಬಂಗಾರು ನೇ ಬಂಗಾರು ಬೊಚ್ಚೆ. ನಮ್ಮ ಬಪ್ಪ ಟಾಟಾ. ಓ ದೇವರೇ. ಪಲಿ ಬರ್ತಾರಲ್ಲ ಅಲ್ಲಿ. ಪಲಿ ಮುಟ್ಟಿನೆಕ್ ಮೆಗ್ಗಿನ ಕೋಕಾಯಿ. ಕಿನಿ ಬಾಯ್ ಟಾಟಾ. ಅದೊಂದು ಬಪ್ಪ ಬಲ್ಲೆ. ಓಕೆ ಗೈಸ್. ಉಂಟು. ಚಲ್ ನಮ್ಮ ಪಿದಾಡುವ. ನಾನು ಆಫೀಸ್ ಪೋತಿಕ್ಕು ನಿಕ್ಲೆಗ್ ತಾರೆ ಊರ ಕಟ್ಟದ ಜಲಂದೇನು ಹೋಜಿ ತಾರೆ ಕಟ್ಟದೆ. ನಾನು ಕ್ಲಿಪ್ಪನ್ನು ಒಂಚೂರು ಲೈಟೆಡ್ ಪಾಡ್ದೆ. ಹಿಂಗೆ ಹೆಲ್ಮೆಟ್ ಪಾಡ್ರುಂಡತೆ. ಸೊ ಐಕ್ ಬೋರ್ಡ್ ಅದು ಕ್ಲಿಪ್ ನಾನು ಸೈಡ್ ಪಾಡ್ದೆ. ನನ್ನ ಕಟ್ಟದ ಜಿಂದ ಎನ್ನೊಚ್ಚಿ. ಸೊ ಬಲೆಪ್ಪ ಬಂಗಾರು ಬಾಯ್ ಮಂಪ್ಲೆ. ಇಂಚು ಬರಚ್ಚಿ ಅಂಚು ಬಲೆ ಟಾಟಾ. ಆ್ಯಂಡ್ ಗೈಸ್, ಯಾನು ಆಫೀಸಿಗೆ ಬತ್ತ ರೀಚ್ ಆಯಂದೆ. ಮುಲ್ಪ ನಮನ ಹರಿನ ಆಫೀಸಲ್ಲಿ. Good morning. ಅರಿ ಅಕ್ಕಗ್ ನೈಟ್ ಡ್ಯೂಟಿ ತೂಗಲ. ಅಕ್ಕ ಹಿಂಗೆ ಬರ್ಪುಜೆ ಹಿಂಚಿ ಕ್ಲಿಯರ್. ಸೊ ಯಾನು ಅಕೌಂಟ್ಸ್ ಪೋಂದ ಡೈರೆಕ್ಟ್ ಫಾರ್ಮಸಿಗೆ ಬರ್ತೀನಿ. ನಮ್ಮ ಹರಿಯುಲ್ಲಲ್ ಮುಲ್ಪ ಕೊಂಡಾಗ ನೈಟ್ ಡ್ಯೂಟಿ. ಇನಿ ಲಾಸ್ಟ್ ನೈಟ್ ಅದ, ಲಾಸ್ಟ್ ನೈಟ್ ಅತ್ತ. ಇನಿಕ್ ಮುಗಿಂಡಿ ಇನಿ ನೈಟ್ ಡ್ಯೂಟಿ ಆಂಡ. ಎಲ್ಲ ರಜೆ, ಮಂಡೇ ಡೇ ಡ್ಯೂಟಿ. ಗಮ್ಮತ್ತು. ಗಮ್ಮತ್. ಪೆಂಕ್ಲ ಬ್ರದರ್ ಉಲ್ಲೇರ್. ಬ್ರದರ್ ಬ್ರದರ್ ಹಾಯ್ ವಲ್ಲೆ. ಕಾಣೆಲ್ಲ ಕೋಂದು ಸೀದಾ ಬೈದೇರು. ಅರ್ನ ಕನ್ನಡ ಒಂಜಿ ಗುರಿ ಆತು, ಐಕೊಂಜಿ ಮದ್ದು ಬಲ್ಲೆ ಇರಲ್ಲ. ಎಲ್ಲಿ? ಅದಕ್ಕೆ ನಾನು ಹೇಳಿದಲ್ಲ ಕಾಡಿಗೆ ಹಾಕಿ. ನಾನು ಇನ್ನೊಂದು ಹೇಳಿಲ್ವ? ಅದು ಮಾಡಿದ್ರಾ? ಡ್ಯೂಟಿಗೆ ಬರ್ಲಿಕ್ಕೆ ಆಗ್ತದಾ? ನೆನ್ನೆ ಹೇಳಿದ್ ಮಾಡಿದ್ರಾ? ಡ್ಯೂಟಿಗೆ ಬರಲ್ಲ ಎಂತ? ಮಾಡಿದ್ರಾ? ಅದು ಹೋಗ್ತಾ ಮಾಡ್ತಾನೆ ಇರ್ಬೇಕು ಈಗ. ಹೌದು. ಆರ್ ಆರೆಡ್ದು ಮಲ್ಲ ಮೂಲ ಎಲ್ಪ. ಯಾರು? ಮುಲ್ಪೆಂಕ್ಲ ಫ್ರೀಡಾ ಫ್ರೀಡಾ ಪಾಪ ರಡ್ಡು ರಡ್ಡು ಜನಕ್ಲ ನೈಟ್ ಡ್ಯೂಟಿ. ನಮ್ದು ಬಚ್ಚುಂದು. ಹ್ಮ್. ಬೇತಾ. ಇನಿ ಜೋಕ್ಲಿಗೆ ಶಾಲೆಗೆ ರಜೆ, ಬರ್ಸ ಇಜ್ಜಿ ಅದೇ ಯಾರಿ. ಒಂದು ಮತ್ತೆ ಎಲ್ಲೆಲ್ಲ ಇಂಚಿನ ಇತ್ತಂದೆ ಯಾರು ಒಂಜಿ. ಎಲ್ಲೆಲ್ಲ ಇಂಚಿನ ಇತ್ತಂಡ ಎಲ್ಲೆಲ್ಲ ನಿಕ್ಲಿಗ್ ಎಲ್ಲದ ಬ್ಲಾಗ್ ವೇಟ್ ಮನ್ಪುಲೆ ಗೈಸ್. ಎಲ್ಲ ಒಂಜಿ ಸ್ಪೆಷಲ್ ಬ್ಲಾಗ್ ಬರ್ಪುಂಡು ಅತಯ. ಮೋಸ್ಟ್ಲಿ ಇನಿತ ವ್ಲಾಗ್ ನಾನು ಇನಿಯೇ ಪಾಡುವೆ. ಇನಿ ಸ್ಯಾಟರ್ಡೆ, ಸೊ ಇನಿತ ಇನಿಯೇ ಪಾಡುವೆ. ಎಲ್ಲ ಸಂಡೇ ಎಲ್ಲ ಯಾನ್ಲ ಹರಿಲ ಒಂಜಿ ಪ್ಲಾನ್ ಮಲ್ದ ಪೋಯರ. ಬರ್ಸ ಬೈಜಿಲ್ಲ. ಓಕೆ, ಎನ್ ಪೋಪ ಅಕೌಂಟ್ಸ್ ಮುಲ್ಪ ತೂಲೆ. ಇಂಕಲ ಅಣ್ಣ ಒಲ್ಲೇರು. ಅಣ್ಣ ನೈಟ್ ಡ್ಯೂಟಿಯಾ? ಡೇ ಹಾಯ್ ಮನ್ಪ್ಲೆ. ಆಯ್ ಪಲ್ಲೆ ಏ ಪೋಡಿಗೆ ಅಪ್ಪಣ ಅಣ್ಣಾಗು ಏನ್ ಪಾತಿರ್ವೆ ಅಣ್ಣಡ. ಎಂಗ್ಲ ಬಾಲನ್ನಿ ಚಾಂಡಿ ದಾದ ತಿನ್ರೆ? ತಿಂದ್ರೆ ದೋಸೆ. ಆಯ್ಸ ಕಾಸರಗೋಡು ಅಂಚಿಡ್ದು ಬರ್ಪುನ ಮೇಲ್ ಟ್ರೈನ್ ಇಡು ಮಲ್ಲ ಜನ. ಫಸ್ಟ್ ಬರ್ಪುಣೆ. ಬೊಕ್ಕ ಟ್ರೈನ್ ಇಡು. ಟ್ರೈನ್ ಕಾಂಡೆ ಲೇಟ್ ಆಗುಂಡು. ಅಂದೇ ಪಾಪ. ಏದು ಗಂಟೆ ಬಿದಾಡುವಾರು? 6 ಗಂಟೆ. 6 ಗಂಟೆ. ನಾಟಕ ಮಾಡಿ. ನಾಟಕ ಏರೆಗಣ ನಾಟಕ ಪೊನ್ನು ಪೊಡಿತನ ಕಾಂಟ್ಯಾಕ್ಟ್ ಮನ್ಪ್ಲೆ. ಪೊಣ್ಣು ವೇಷ ಅವರು ಆಡುವೇರು, ನಾಟಕ ಆಡುವೇರು, ಅದೇ ಬಾಲನ. ಅಂದ್. ಒಂಜೇತಿ ಚಾರ್ಜ್ ಐತಿರ್ನ? ಚಾರ್ಜ್ ಅಲ್ಲ. ಫ್ರೀಯಾ? ಅಪ್ಪಣೆ ಲೆಪ್ಪು ಲೆಪ್ಪು. ಲೆಪ್ಪು ಲೆಪ್ಪು. ಒಣ್ಣನ ಹೆಸರು ಅಣ್ಣನ್ ರಾಘವೇಂದ್ರ ಲೆಕ್ಕ. ರಾಘವೇಂದ್ರ. ಬಾಯ್. ಬಾಯ್. ಮುಲ್ಪ ಅಕ್ಕೊಲ್ಲೇರು ಎಂಕ್ಲ. ಸುಜಾತ ಅಕ್ಕ, ಹಾಯ್ ಪಲ್ಲೆ. ಡೇ ಡೇ. ಡೇಟ್ ಸುಜಾತ ಅಕ್ಕೊಲ್ಲೇರು. ಚಾಪರ್ಯಾರಾ? ಚಾಪರಿ. ಏನ ಫೇವ್ರೇಟ್ ಅಕ್ಕ ಮೇರು ತಾರದ ಅದೇ. Okay guys, bye. Bye bye bye. Okay guys, ಎನ್ನ ಇನಿ ಒಂಜಿ ಜಸ್ಟ್ ಎಂಕ್ ಮಾರ್ನಿಂಗ್ ಒಂಜಿ ವ್ಲಾಗ್ ಮಲ್ಪುಗಂದಾಂಡ್. ಸೊ ಐಕ್ ಬೋಡಾದ್ ಮಲ್ತೀನಿ. ಬೊಕ್ಕ ಇನಿತ ಈ ವ್ಲಾಗ್ ಅಂಚಿಂದ ದಾಲ ತಿಕ್ಕೊಜಿ. ಪಿರೋಡ್ ಪೂರ ಫೈಲ್ಸ್ ಪೂರ ಉಂಡು ಅದನ್ಪು. ಇನಿತ ವ್ಲಾಗ್ ಅಂಚಿಂದ ದಾಲ ಉಪ್ಪುಜಿ, ಜಸ್ಟ್ ಮಾರ್ನಿಂಗ್ ವ್ಲಾಗ್ ಆತೆ. ಆ್ಯಂಡ್ ಇತ್ತೆನ್ನ ವ್ಲಾಗ್ ಒಂಚೂರು ಕಮ್ಮಿ ಬರೋಂದುಂಡು ಎಂಕ್ ಗೊತ್ತುಂಡು. ಒಂಚೂರು ಹೆಲ್ತ್ ಇಶ್ಯೂಸ್ ಬೊಕ್ಕ ಮೊಬೈಲ್ ಒಂಚೂರು ಸ್ಟೋರೇಜ್ ಪೂರ ಇಜ್ಜಿ. ಸೊ ಅಂಚಾದ್ ಒಂತೆ ವ್ಲಾಗ್ ಕಮ್ಮಿ ಆವೊಂದುಂಡು. ನಾನು ಏನು ಪಾಡುವೆ ಡೈಲಿ ಪನ್ಪುನ್ ಮಾತ್ರ, ಡೈಲಿ ಪಾಡುವೆ, ಡೈಲಿ ಪಾಡುವೆ ಪಂದು. ಟ್ರೈ ಮಲ್ಪೆ ಡೈಲಿ ಪಾಡ್ರೆ. ಬೊಕ್ಕ ದಾದ ಗೊತ್ತುಂಡೆ, ಇತ್ತೆ ಕಾಂಡೆ ಬನ್ನಗಲ ಬಡ್ಸೊಪ್ಪುಂಡು, ಬಯ್ಯ ಪೋನಗಲ ಬಡ್ಸೊಪ್ಪುಂಡು, ಚಂಡಿ ಆದುಪ್ಪುಂಡು. ಫುಲ್ ಜಾಕೆಟ್ ಪಾಡ್ನಲ್ಲ ನಮ್ಮ ಚಂಡಿ ಆಪ ಗೊತ್ತಾಂಡೆ. ಸೊ ಅಂಚಾದ ಒಂತೆ ಹೆಲ್ತ್ ಇಶ್ಯೂಸ್ ಪೂರ ಆದಿತ್ತುಂಡು. ವ್ಲಾಗ್ ಮಲ್ಪೆರ ಪೂರ ಒಂದಿಜ್ಜಾಂಡು. ಇನಿ ಒಂಚೂರು ಶಾಲೆಗೆ ರಜೆ ಉಂಡು. ಇನಿ ಬರ್ಸಲ ಒಂಚೂರು ಕಮ್ಮಿ ಉಂಡು. ಆ್ಯಂಡ್ ಅಂಚಾದ ಇನಿ ಒಂಚೂರು ದಾದನ ಇಲ್ಲಾಡ್ ಬೊಕ್ಕ ಜೋಕುಲು ಪೂರ ಇತ್ತಾರತೆ, ಒಂಜಿ ವ್ಲಾಗ್ ಮಲ್ಪುಗ ಪಂದು ಮೂಡಾಂಡ್. ಬೊಕ್ಕ ದಾದ ಗೊತ್ತುಂಡೆ ಗೈಸ್, ಆಯ್ನಾತ್ ನಮ ಜಾಗ್ರತೆ ಉಪ್ಪುಗ. ಗಾಡಿಡ್ ಪೋನಾಗ ಪೂರಲ್ಲ ಆಯ್ನಾತ್ ಸ್ಲೋ ಪೋಲೆ. ಕೆಲವರು ಇತ್ತೆಲ್ಲ ಒಟ್ರಾಶಿ ಪೋಪೆರ್, ರೋಡ್ ಪೂರ ಜಾರುಂಡು ಗೊತ್ತಾಂಡೆ. ಆಯ್ನಾತ್ ಒಂಚೂರು ಸ್ಲೋ ಪೋಲೆ. ಬರ್ಸದ ಟೈಮ್ ಅತ್ತೆ, ಈ ರೋಡ್ ಪೂರ ಜಾರುಂಡು ನಮಕ್. ಮುರಣಿ ಒಂಜಿ ನ್ಯೂಸ್ಲ ಆಂಡ್, ಅಶ್ವಿನಿ ಅಕ್ಕನ ಮರಣ ಆಂಡ್. ಮಸ್ತ್ ಪಂಡ ಮಸ್ತ್ ಬೇಜಾರಾಂಡ್. ದಾಯೆ ಪಂಡ ನಮಕ್ ಆರ್ ಪರ್ಸನ್ ಯೂಟ್ಯೂಬ್ ಪೂರ ತೂದು ಗೊತ್ತು. ಆಂಡ ನಮಕ್ ಇಂಚಾರ್ನ ಗುರ್ತೇಜ ಆಂಡಲ ನಮಕ್ ಅರ್ನ ಮರಣದ ಸುದ್ದಿ ಕೇಂದುಂಡತೆ. ಮಸ್ತ್ ಪಂಡ ಮಸ್ತ್ ಬೇಜಾರಾಂಡ್. ಆ ಜೋಕ್ಲೆ ನೆನದು ಬೇಜಾರಾಪುಂಡು ಆತೆ. ಒಂಜಿ ಪೊಪ್ಪನ ದುಂಬುದಿನ ಮನದಾನಿ ಅಶ್ವಿನಿ ಅಕ್ಕ ಬದುಕದು ಬೈದೋಡು. ಜೋಕ್ಲೆಗ್ ಬೋಡಾದ ಆಂಡಲ ಬದುಕದು ಬೈದೋಡು. ದಾದನ್ನ ನಾನು ಅವು ಎನ್ನನಾಗುಂಡತೆ, ಎಂಕ್ ಎನ್ನನಾಗ ಇತ್ತೆಲ ಮಸ್ತ್ ಬೇಜಾರ ಒಂದುಂಡು. ಜೋಕ್ಲೆಗ್ ಒಂಜಿ ಅಮ್ಮ ಅತ್ತಂಡ ಪೊಪ್ಪ ರಡ್ಡು ಜನಟ್ ಒರಿಯೇ ಬೋಡೆ. ಇಂಕ ಅವು ಮನಸ್ಸು ಮಸ್ತ್ ಹರ್ಟ್ ಆತಂಡವೆ. ಆ ಬಾಲೆ ಒಂಜಿ ಏತ್ ಶೋಕ್ ಅಮ್ಮನೊಟ್ಟಿಗೆ ರೀಲ್ಸ್ ಮಲ್ತೊಂದಿತ್ತುಂಡು, ವ್ಲಾಗ್ ಮಲ್ತೊಂದಿತ್ತುಂಡು. ನನ ನನ ಬಾಲೆಗುಂಡತೆ, ಆ ಅಕ್ಲ ಚಾನಲ್ ಉಂಡತೆ. ಅವೆನ್ ತೂನಗ ತೂನಗ ಎನ್ನು ದಾದನ ಮನಸ್ಸು ಎಂಕ್ ಮಸ್ತ್ ಮನಸ್ಸಿಗೆ ಕೈತಲಾಯಿನ ಅಕುಲು ಅಕುಲು ಆವೊಂದಿತ್ತುಂಡು. ಅಕಲ್ನ ಉಂದುಕೇಂದು ಸುದ್ದಿಕೇಂದು ಬೊಕ್ಕ ಯಾನ್ ಎಂಕ್ ದಾದ ಪಂಡ ಯಾನ್ ಆನಿ ತೂತುಲ್ಲ ಇಜ್ಜಿ. ಯಾನ್ ಈರೆಗ್ ಸ್ಟೇಟಸ್ ದಾದಟ್ಟನಲ ಬಯ್ಯ ಪೋತುಪುನಿ. ಇಂಕ್ ಬಯ್ಯ ಪೋತೂನಗನೆ ಶಾಕ್ ಆತುಂಡು ವರ. ಆ ಬಾಲೆಗೊಂಜಿ ಅಟ್ಯಾಚ್ಮೆಂಟ್ ಉಪ್ಪುಣತೆ. ಆ ಬಾಲೆಗೊಂಜಿ ದೇವೆರೆ ಶಕ್ತಿ ಕೊರೊಡು. ಅಂಚನೆ ಕೋಡೆ ಮುಲ್ಪ ಎಂಕ್ಲ ಕೋಡೆ ಗುರುಪುರದಲ್ಪಲ ಒಂಜಿ ಪೊಣ್ಣನ ಡೆತ್ ಆಂಡ್. ಕರೆಂಟ್ ಶಾಕ್ ಹಾಕಿನಿ. ಒಂದು ಕರೆಂಟ್ದ ತಂತಿ ಬೂರ್ದಿತ್ತಂಡಿಗೆ ನಾಯಿನ ಸೇಫ್ ಮಲ್ಪೆರೆ ಪೋದು ಪೊಣ್ಣು ಪಾಪ ಕರೆಂಟ್ ಶಾಕ್ ಹಾಕಿನಿ. ಅಂಚಾದಿ ಇತ್ತೆ ಬರ್ಸದ ಟೈಮ್ ಉಂಡು. ಒಲ್ಪ ದಾದ ಆದುಪ್ಪುಂಡು ಪಂಡ್ರೆ ಅಬ್ಜಿ. ನಮ್ಮ ಸೇಫ್ ನಮ್ಮ ಒಪ್ಪುಗ. ಮಾತೆರ್ಲ ಜಾಗ್ರತೆ ಉಪ್ಪುಲೆ ಗೈಸ್. ಆ್ಯಂಡ್ ಅತೆ ಎನ್ನ ಬ್ರೇಕ್ಫಾಸ್ಟ್ಲ ನನ್ನ ಅವಡು ಯಾನ್ ಪತ್ತೊಂದು ಬರ್ತೀನಿ. ಮುಲ್ಪ ಬತ್ತ ನನ್ನ ಮಲ್ಪೊಡು. ಸೊ ಯಾನ್ ನನ್ನ ಈ ವ್ಲಾಗ್ ಇಡೇಗೆ ಎಂಡ್ ಮನ್ಪೆ. ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ, ಎಲ್ಲದ ವ್ಲಾಗ್ ತಿಕ್ಕಗ. ಆತ್ನೆಟ ಟಾಟಾ, bye, see ya, take care.